ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 12/8/25. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ ಮಧುರ ಜೋಕ್ಲೆ ನಿಕ್ಲೆಗ್ ಸರ್ವಿಸ್ಡ್ ಮಸ್ತ್ ಉಮ್ಮಂಗ ಬರುಡು. ಜ್ಞಾನ ಯೋಗ ಇಪ್ಪುನಗ ಬೇತೆಕ್ಲೆಗ್ಲ ಕಲ್ಪಲೆ ಸರ್ವಿಸ್ ಸಮೃದ್ಧಿ ಮಲ್ಪಲೆ. ಪ್ರಶ್ನೆ: ಸರ್ವಿಸ್ಡ್ ಉಮ್ಮಂಗ ಬರಂದೆ ಉಪ್ಪೆರ ಕಾರಣದಾದುಂಡು ವಾ ವಿಘ್ನದ ಕಾರಣ ಉಮ್ಮಂಗ ಬರಪುಜಿ? ಉತ್ತರ: ಮಾತೆರ್ದಲ ಮಲ್ಲ ವಿಘ್ನ ಅಪವಿತ್ರ ದೃಷ್ಟಿಯಾದುಂಡು. ಈ ಕಾಯಿಲೆ ಸರ್ವಿಸ್ಡ್ ಉಮ್ಮಂಗ ಬರ್ರೆ ಬುಡ್ಪುಜಿ. ಇಂದು ಮಸ್ತ್ ಕಠಿಣವೈನ ಕಾಯಿಲೆ ಆದುಂಡು. ಒಂಜಿ ವೇಳೆ ಅಪವಿತ್ರ ದೃಷ್ಟಿ ಪೋಯ್ಜಿ ಗೃಹಸ್ಥ ವ್ಯವಹಾರಡು ರಡ್ಡು ಚಕ್ರಲ ಸರಿಯಾದ ನಡಪುಜಿ ಬಂದಿತ್ತಂಡ ಗೃಹಸ್ಥ ಪುದೆಯಾಪುಂಡು. ಹಗುರಾದ ಸರ್ವಿಸ್ಡ್ ಉಮ್ಮಂಗ ಬರ್ಪುಜಿ. ಗೀತೆ ಲಕ್ಲೆ ಪ್ರಿಯತಮೆರೆ ಲಕ್ಲೆ. ಓಂ ಶಾಂತಿ. ಮಧುರಾತಿ ಮಧುರ ಜೋಕುಲು ಗೀತೆಯನ್ನು ಕೇಂಡೇರು. ಇಂಚಿನ ರಡ್ಡು ನಾಲು ಎಡ್ಡೆ ಗೀತೆಲು ಮಾತೆರ್ನ ಕೈ ತಲುಪುಂಡು. ಅತನ ಟೇಪ್ಡು ಭರ್ತಿ ಮಲ್ಪಲೆ. ಈ ಗೀತೆಲು ಮನುಷ್ಯರೆಡ್ದು ಮಲ್ತದಂಡು ಡ್ರಾಮಾನುಸಾರ ಓ ಜೋಕುಲ್ನ ಕೆಲಸಕ್ಕೆ ಬರ್ಪುಂಡು ಅವು ಟಚ್ ಆಪುಂಡು. ಇಂಚಿನ ಗೀತೆಲು ಜೋಕುಲು ಕೇನ್ನೇರ್ದವರ ನಶೆ ಇರುಂಡು. ಇತ್ತೆ ಎಂಕುಲು ಪೊಸ ರಾಜ್ಯನು ಸ್ಥಾಪನೆ ಮಲ್ತೊಂದುಲ್ಲ ಪನ್ಪುನ ನಶೆ ಜೋಕುಲೆಗ್ ಉಪ್ಪುಂಡು. ಎಂಚ ಏರಾಂಡಲ ಲಡೈ ಮಲ್ತೊಂದಿತ್ತೆರಡು ಅಕ್ಲೆಗ್ ವಿಚಾರ ಬರ್ಪುಂಡು. ಎಂಕುಲು ಮೊಕ್ಲೆರ್ದು ರಾಜ್ಯನು ಪಡೆಪ ಮೊಕುಲ್ನ ರಾಜ್ಯ ಎಂಕುಲ್ನ ಕೈಕ್ ಬರ್ಪುಂಡು ಪಂದು. ಅಂಡ ಅಕುಲು ಮಾತೆರ್ಲ ಅಲ್ಪಕಾಲದ ರಾಜ್ಯಕ್ಕೋಸ್ಕರ ಲಡೈ ಮಲ್ಪುವೆರು. ನಿಕುಲು ಜೋಕುಲ್ನ ಲಡೈ ಮಾಯಿದ ಜೊತೆ ಉಂಡು. ಅವು ನಿಕುಲು ಜೋಕುಲ್ನ ವಿನಃ ಬೇತೆ ಏರೆಗ್ಲ ಗೊತ್ತಿಜ್ಜಿ. ನಿಕುಲು ತೆರಿಯೊಂದರು ನಿಕುಲಿತ್ತೆ ಈ ವಿಶ್ವದ ಮಿತ್ತು ಗುಪ್ತ ರೀತಿಡು ರಾಜ್ಯ ಸ್ಥಾಪನೆ ಮಲ್ತೊಂದಿತ್ತಾರೆ. ಅತನ ಬಾಬರ್ದ ಆಸ್ತಿನ ಪಡೆಯೊಂದಿತ್ತಾರೆ. ಇಂದಕ್ಕೆ ವಾಸ್ತವಡು ಲಡೈ ಬಂದು ಪನ್ಪುಜೆರು. ಡ್ರಾಮಾನುಸಾರ ಏರು ಸತೋ ಪ್ರಧಾನಾದುಲ್ಲೆರು ಅಕುಲು ತಮೋ ಪ್ರಧಾನಾದುಲ್ಲೆರು. ಇತ್ತೆ ಕೂಡ ಸತೋ ಪ್ರಧಾನ ಅವಡು. ನಿಕಲಿಗೆ ನಿಕಲ್ನ ಜನ್ಮದ ಕತೆ ಗೊತ್ತಿಜ್ಜಿ. ಇತ್ತೆ ಬಾಬಾ ತೆರಿಪ ಒಂದುಲ್ಲೇರು. ಬೇತೆ ಧರ್ಮದಕ್ಲಿಗೆ ಜ್ಞಾನ ತಿಕ್ಕುನಂಚಿನ ಅವಕಾಶನೇ ಇಜ್ಜಿ. ಬಾಬಾ ಕುಳಿತು ನಿಕಲು ಜೋಕ್ಲಿಗೆ ಮಾತೆಲ್ಲ ತೆರಿಪ ಒಂದುಲ್ಲೇರು. ಧರ್ಮಡೆ ಶಕ್ತಿ ಉಂಡು ಪಂದು ಗಾಯನ ಉಂಡು. ಎಂಕಲ್ನ ಧರ್ಮ ಓ ಪಂದು ಭಾರತವಾಸಿಲಿಗೆ ತೆರೆದಿಜಿ. ನಿಕಲಿಗೆ ಬಾಬನ ಮುಖಾಂತರ ಎಂಕಲ್ನ ಆದಿ ಸನಾತನ ದೇವಿ ದೇವತಾ ಧರ್ಮ ಆದುಂಡು ಪಂದು ತೆರೆದುಂಡು. ಬಾಬಾ ಬತ್ತದ ಕೂಡ ನಿಕ್ಲೇನು ಆ ಧರ್ಮಗ್ ವರ್ಗಾವಣೆ ಮಲ್ಪೇರು. ಎಂಕಲ್ನ ಧರ್ಮ ಏತು ಸುಖ ಕುರುಪುಣ್ ಪನ್ಪುನವು ನಿಕಲಿಗೆ ತೆರೆದುಂಡು. ನಿಕಲು ಏರ್ನ ಜೊತೆ ಟಾಂಡಲ ಲಡೈ ಮಲ್ಪುನ ಅಗತ್ಯ ಇಜ್ಜಿ. ನಿಕುಲಿತ್ತೆ ನಿಕಲ ಸ್ವಧರ್ಮಡು ಸ್ಥಿತ ಅವಡು. ಬೊಕ್ಕ ಬಾಬನು ನೆನಪು ಮಲ್ಪೊಡು. ಇಂದೆಟ್ಟೆ ನಿಕ್ಲೆಗ್ ಸಮಯ ಪತ್ತುಂಡು. ಕೇವಲ ಪನ್ಪುನೆರ್ದವರ ಸ್ಥಿತ ಆಪ ಪನ್ಪುನ ಪಾತೆರತ್ತು. ಯಾನಾತ್ಮ ಶಾಂತ ಸ್ವರೂಪಾದುಲ್ಲೆ ಪಂದು ಆಂತರ್ಯಡು ಸ್ಮೃತಿ ಬರಡು. ಎಂಕ್ಲ ಆತ್ಮಲಿತ್ತೆ ತಮೋ ಪ್ರಧಾನ ಪತಿತಾದುಲ್ಲ. ಎಂಕ್ಲ ಆತ್ಮ ಏಪ ಶಾಂತಿಧಾಮಡುಪ್ಪನೋ ಅಪಗ ಪವಿತ್ರಾದಿತ್ತ. ಕೂಡ ಪಾತ್ರ ಅಭಿನಯ ಮಲ್ತೊಂದು ಅಭಿನಯ ಮಲ್ತೊಂದು ತಮೋ ಪ್ರಧಾನ ಆದುಲ್ಲ. ಇತ್ತೆ ಕೂಡ ಪವಿತ್ರಾದ ಪಿರತಿರ್ಗದಿಲ್ಲಗ್ ಪೋಡಾಪುಂಡು. ಬಾಬರ್ದ ಆಸ್ತಿನ ಪಡೆಯರೆಗ್ ನಿಕ್ಲೆನ ಆತ್ಮ ನಿಶ್ಚಯ ಮಲ್ತೊಂದು ಏನನು ನೆನಪು ಮಲ್ಪುಲೆ. ಎಂಕುಲು ಈಶ್ವರನ ಸಂತಾನ ಆದುಲ್ಲ ಪಂದು ನಿಕ್ಲೆಗ್ ನಶೆ ಇರುಂಡು. ಬಾಬನು ನೆನಪು ಮಲ್ಪುನೆರ್ದವರನೆ ವಿಕರ್ಮ ವಿನಾಶ ಆಪುಂಡು. ನೆನೆಪುರ್ದು ಎಂಕುಲು ಪವಿತ್ರಾದ ಕೂಡ ಶಾಂತಿಧಾಮಗು ಪೋಪ ಪನ್ಪುನವು ಏತು ಸಹಜ ಆದುಂಡು. ಪ್ರಪಂಚದಕ್ಲೆಗ್ ಈ ಶಾಂತಿಧಾಮ ಸುಖಧಾಮ ಇಂಚಿನ ಪನ್ಪುನವು ತೆರೆದಿಜ್ಜಿ. ಈ ಪಾತೆರ ಒವ್ವೆ ಶಾಸ್ತ್ರೋಡ್ಲ ಇಜ್ಜಿ. ಜ್ಞಾನ ಸಾಗರಣ ಗೀತೆ ಒಂಜೆ ಆದುಂಡು. ಐತ ಪುದರ್ನು ಬದಲಾವಣೆ ಮಲ್ಪೊಡಾಪುಂಡು. ಸರ್ವೇರ್ನ ಸದ್ಗತಿದಾತ ಜ್ಞಾನ ಸಾಗರ ಆ ಪರಮಪಿತ ಪರಮಾತ್ಮನೇ ಆದುಲ್ಲೇರು. ಬೇತೆ ಏರೆಗ್ಲ ಜ್ಞಾನವಂತೇರು ಪಂದು ಪನ್ಪುಜೇರು. ಏಪಾರು ಬತ್ತದು ಜ್ಞಾನ ಕೊರ್ಪೆರೋ ಅಪಗನಿಕುಲು ಜ್ಞಾನವಂತಾದುಪ್ಪಾರು. ಇತ್ತೆ ಮಾತೆರ್ಲ ಭಕ್ತರಾದುಲ್ಲೇರು. ನಿಕುಲ ಭಕ್ತರೇ ಆದುಲ್ಲರು. ಇತ್ತೆ ಕುಡ ನಿಕುಲು ಜ್ಞಾನವಂತಾದುಲ್ಲಾರು. ನಂಬರ್ ವಾರು ಪುರುಷಾರ್ಥದನುಸಾರ ಜ್ಞಾನ ಕೆಲವೆರಡ ಇಪ್ಪುಂಡು ಕೆಲವೆರಡ ಉಪ್ಪುಜಿ. ಈ ಲೆಕ್ಕೊರ್ದು ಶ್ರೇಷ್ಠ ಪದವಿಯನ್ನು ಪಡೆಪುಜೇರು. ಬಾಬಾ ಸರ್ವಿಸ್ಗಾದು ಏತು ಉಮ್ಮಂಗ ಜಿಂಜವೇರು. ಬೇತೆಕ್ಲೆಗ್ ತೆರಿಪೆರೆ ಜೋಕ್ಲೆಡ ನಲ್ಲ ಆ ಶಕ್ತಿ ಬೈಜಿ ಇಂಚಿನ ಯುಕ್ತಿನ ರಚನೆ ಮಲ್ಪುಲೆ. ಭಲೆ ಜೋಕುಲು ಶ್ರಮ ಮಲ್ತುದು ಸಮ್ಮೇಳನ ಮಲ್ಪೆರು ಗೋಪೆರ್ಡ ಪಂಡ ಅಣ್ಣನಕಲ್ಡ ಒಂತೆ ಶಕ್ತಿ ಉಂಡು. ಸಂಘಟನೆ ಸೇರ್ದು ಯುಕ್ತಿನ ರಚನೆ ಮಲ್ಪುಡು ಸರ್ವಿಸ್ ಎಂಚ ವೃದ್ಧಿ ಮಲ್ಪುನಿ ಪಂದ್ ಅಕ್ಲೆಗ್ ವಿಚಾರ ಬರ್ಪುಂಡು. ಭಲೆ ಪುದರ್ ಶಕ್ತಿದಲ ಪಂದಾದಿ ತುಂಡಲ ಸಹ ಓದು ಬರಹ ಇಜ್ಜಿ. ಕೆಲವರ ವಿದ್ಯಾವಂತೆರು ಓದುನಕಲೆಗ್ ಮಸ್ತ್ ಎಡ್ಡೆ ಓದವೆರು. ಅಪವಿತ್ರ ದೃಷ್ಟಿ ಮಸ್ತ್ ನಷ್ಟ ಮಲ್ಪುಂಡು ಪಂದ್ ಬಾಬಾ ತೆರಿಪವೆರು. ಇನ್ನು ಮಲ್ಲ ಕಾಯಿಲೆಯಾದುಪ್ಪುನ ಕಾರಣ ಉಮ್ಮಂಗ ಬರ್ಪುಜಿ. ಬಾಬಾ ಕೇನ್ವೆರು ನಿಕುಲು ಯುಗಲಾದುಲ್ಲರು ಪಂಡ ರಡ್ಡು ಚಕ್ರಲು ಸರಿಯಾದ ನಡಪುಂಡತ್ತೆ. ಒಂಜಿ ಕಡೆ ಏತು ಮಲ್ಲ ಮಲ್ಲ ಸೈನಿಕರುಲ್ಲೆರು ಸ್ತ್ರೀಯರ್ನ ಗುಂಪು ಉಂಡು. ಅಕಲು ಮಾತೆರೆಗ್ಲ ಓದು ಬರಹ ಬರ್ಪುಂಡು. ಅಂಚಿನಕ್ಲೆಗ್ ಸಹಯೋಗಲ ತಿಕ್ಕುಂಡು ಅಂಡ ನಿಕುಲು ಮುಲ್ಪ ಗುಪ್ತವಾದುಲ್ಲರು. ಬ್ರಹ್ಮಕುಮಾರ ಕುಮಾರಿಯರು ಎಂಚಿನ ಮಲ್ಪಿರು ಪನ್ಪುನವು ಏರೆಗ್ಲ ಗೊತ್ತುಜ್ಜಿ. ನಿಕ್ಲೆಡ್ಲ ನಂಬರ್ ವಾರ್ ಉಲ್ಲೆರು. ಗೃಹಸ್ಥ ವ್ಯವಹಾರನೆ ತರತಮಿತ್ತುಪ್ಪುನ ಕಾರಣ ಬಗ್ಗದು ಬಿಡ್ತೇರು. ಬ್ರಹ್ಮಕುಮಾರ ಕುಮಾರಿಯರು ಪಂದ್ ಪಂಡುಂಡಲ ಸಹ ಪವಿತ್ರ ದೃಷ್ಟಿ ಪೋದುಪ್ಪುಜಿ. ರಡ್ಡು ಚಕ್ರುಲ್ಲ ಒಂಜೇ ಸಮಾನ ನಡಪೆರೆ ಕಷ್ಟ ಆಪುಂಡು. ಪಾಪ ಜೋಕ್ಲೆಗ್ ಸರ್ವಿಸ್ ಮಲ್ಪೆರೆಗೋಸ್ಕರ ತೆರಿಪೊಂದುಪ್ಪೆರು. ಕೆಲವರು ಧನವಂತಾದಿತ್ತಂಡಲ ಉಮ್ಮಂಗ ಉಪ್ಪುಜಿ. ಕಾಸದ ಬಡ ಉಪ್ಪುಂಡತ್ತೆ. ಜೋಕುಲು ಉಪ್ಪುಜಿ ಪಂದಿತ್ತಂಡಲ ದತ್ತು ಮಲ್ತುನೇರು. ಬಾಬಾ ಎಂಕುಲು ಕುಲ್ದ ಎಂಕುಲು ಮಲ್ಲ ಇಲ್ಲುನು ದೆತ್ತೊಂದು ಕೊರ್ಪ ಪನ್ಪುನ ಉತ್ಸಾಹಲ ಬರ್ಪುಜಿ. ದೆಹಲಿ ರಾಜಧಾನಿ ಬೊಕ್ಕ ಮುಖ್ಯ ಕೇಂದ್ರ ಉಪ್ಪುನ ಕಾರಣ ಬಾಬನ ದೃಷ್ಟಿ ವಿಶೇಷವಾದ ದೆಹಲಿದ ಮಿತ್ತುಂಡು. ಬಾಬಾ ಪನ್ಪೆರು ದೆಹಲಿಡ್ ವಿಶೇಷವಾದ ಸರ್ವಿಸ್ ಮಲ್ಪೆರೆ ಮುತ್ತಿಗೆ ಪಾಡ್ಲೆ. ಬೇತೆಕ್ಲೆಗ್ ತೆರಿಪದು ಕೊರ್ರೆ ಉಲೈಗ್ ಪೊಗ್ಗೊಡು. ಪಾಂಡವೆರೆಗ್ ಕೌರವೆರೆರ್ದ್ ಮೂಜಿ ಅಡಿ ಭೂಮಿಲ ತಿಕ್ಕಿಜಿ ಪಂದ್ ಗಾಯನ ಉಂಡು. ಕೌರವ ಪನ್ಪುನ ಅಕ್ಷರ ಗೀತೆಡುಂಡು. ಭಗವಂತೆ ಬತ್ತದ ರಾಜಯೋಗನು ಕಲ್ಪದಿಪ್ಪುನ ಕಾರಣ ಅಕಲ್ನ ಪುದರ್ ಗೀತೆ ಪಂದ್ ದೀವೊಡಾಂಡ್. ಅಂಡ ಗೀತೆದ ಭಗವಂತನ ಮರೆತುದಿರು. ಆ ಕಾರಣ ಬಾಬಾ ಗಳಿಗೆ ಗಳಿಗೆಗಳ ಮುಖ್ಯವಾದ ಇಂದುವೇ ವಿಷಯದ ಪ್ರತಿ ತೆರಿಪಲೆ ಪಂದ್ ಪನೊಂದುಪ್ಪೆರು. ಬನಾರಸಿ ವಿದ್ಯುತ್ ಮಂಡಲ ದಕಲೆಗ್ ತೆರಿಪಲೆ. ಸುರುಕು ಮಾತ ಬಾಬಾ ಪನೊಂದಿತ್ತೆರು. ಬಾಬಾ ಯುಕ್ತಿನ ಪನೊಂದುಪ್ಪೆರು. ಜೋಕುಲು ಮಸ್ತ್ ಪ್ರಯತ್ನ ಮಲ್ಪೊಡು. ಬಾಬಾ ಪದೇ ಪದೇ ತೆರಿಪೆರು. ನಂಬರ್ 1 ದೆಹಲಿಡ್ ಯುಕ್ತಿನ ರಚನೆ ಮಲ್ಪುಲೆ. ಸಂಘಟನೆಡ್ಲ ಇಂದೆತ ಪ್ರತಿ ವಿಚಾರ ಮಲ್ಪುಲೆ. ಮುಖ್ಯವಾಯಿನ ಪಾತೆರ ದೆಹಲಿಡ್ ಎಂಚ ಮಲ್ಲ ಮೇಳ ಮಲ್ಪೊಡು ಪನ್ಪುನಾದುಂಡು. ಅಕುಲು ದೆಹಲಿಡ್ ಮಸ್ತ್ ಉಪವಾಸ ಸತ್ಯಾಗ್ರಹ ಮಲ್ಪವೆರು. ನಿಕುಲು ದಾಲ ಅಂಚಿನ ಕೆಲಸ ಮಲ್ಪುನಂಚೆಜ್ಜಿ. ಪೆಟ್ಟು ಲಡೈಲ ಇಜ್ಜಿ. ಕೇವಲ ನಿಕುಲು ಜೆಪ್ಪುನಕ್ಲೆನ್ ಜಾಗೃತ ಮಲ್ಪುಲೆ. ದೆಹಲಿಡ್ ಉಪ್ಪುನಕ್ಲೆಗಾದೆ ನಿಕುಲು ಪರಿಶ್ರಮ ಮಲ್ಪೊಡು. ಕಲ್ಪದ ಪಿರೋದ ಲೆಕ್ಕ ಸೃಷ್ಟಿಗಳ ಮಾಲೀಕಾದುಪ್ಪರು ಅಂಚೆನೆ ಬ್ರಹ್ಮಾಂಡಗಳ ಮಾಲೀಕಾದುಪ್ಪರು ಪನ್ಪುನವು ನಿಕ್ಲೆ ತೆರಿದುಂಡು. ಇಂದು ಪಕ್ಕ ಆದುಂಡು. ವಿಶ್ವದ ಮಾಲೀಕರಂತೂ ಆವುಡೆ ಆಪುಂಡು. ಅಲ್ಪ ಜ್ಞಾನದ ಗೋಲಿನ ಆಕೆರೆಗಿತ್ತ ನಿಕ್ಲೆಗ್ ಮೂಜಿ ಅಡಿ ಭೂಮಿ ರಾಜಧಾನಿಡೇ ಬೋಡಾಪುಂಡು. ಗಣ್ಯ ವ್ಯಕ್ತಿಲೆಗ್ ಸಂದೇಶ ಕೊರಡು. ಈ ಸಮಯಡು ಭಾರತದ ಬಡವೆರ್ನ ಸೇವೆನು ಮಲ್ಪೆರೆಗ್ ಬಾಬಾ ಬೈದೆರು. ದೆಹಲಿಡ್ ಮಸ್ತ್ ಸರ್ವಿಸ್ ಮಲ್ಪೊಡು. ಬಾಬಾ ಸೂಚನೆ ಕೊರೊಂದುಪ್ಪೆರು. ಬಾಬಾ ಎಂಕಲ್ನ ಗಮನನು ಸೆಳೆವೊಂದುಲ್ಲೆರು ಪಂದ್ ದೆಹಲಿಡ್ ಉಪ್ಪುನಕುಲು ತೆರಿವೆರು. ಪರಸ್ಪರ ಕ್ಷೀರಖಂಡವಾದುಪ್ಪುಂಡು. ನಿಕುಲು ಪಾಂಡವೆರು ಕೋಟೆನು ನಿರ್ಮಾಣ ಮಲ್ಪೊಡು. ಅವುಲ ದೆಹಲಿಡೇ ಆವೊಡಾಪುಂಡು. ಇಂದೆಟ್ ಬುದ್ಧಿ ಮಸ್ತ್ ಎಡ್ಡೆಪ್ಪೊಡು. ಮಸ್ತಿ ಮಲ್ತುದು ತೊಜಿಪೌಲಿ. ಎಂಕ್ಲ ದೇಶ ಭಾರತ ಎಂಕುಲು ಈ ರೀತಿ ಮಲ್ಪ ಪಂದ್ ಪದ್ಯೊನ್ಲ ಪನ್ಪೆರು. ಆಂಡ ಅಕ್ಲೆಡ ಒಂತೆಲ ಧೈರ್ಯ ಇಜ್ಜಿ. ವಿದೇಶಿಯರ್ನ ಕೈವಾಡ ಇಜ್ಜಂದೆ ಅಕುಲು ಮಿತ್ತ್ ಬರ್ರೆ ಆಪುಜಿ. ಆಂಡ ನಿಕ್ಲೆಗ್ ಬೇಹದ್ದುದ ಬಾಬರ್ದ್ ಮಸ್ತ್ ಸಹಯೋಗ ತಿಕ್ಕುಂಡು. ಈತ್ ಸಹಯೋಗನು ಬೇತೆ ಏರ್ಲ ಕೊರ್ರೆಗಾದುಪ್ಪುಜಿ. ಇತ್ತೆ ಮಸ್ತ್ ಬೇಗನೆ ಕೋಟೆನು ರಚನೆ ಮಲ್ಪೊಡು. ನಿಕುಲು ಜೋಕ್ಲೆಗ್ ಬಾಬಾ ವಿಶ್ವದ ಆಸ್ತಿ ಕೊರೊಂದುಲ್ಲೆರು ಪಂದಿತ್ತಂಡ ನಿಕ್ಲೆಡ ಉತ್ಸಾಹಲ ಬರ್ಪುಂಡು. ಮಸ್ತ್ ಜೋಕುಲ್ನ ಬುದ್ಧಿ ಬೊರ್ಚಾಂದಿನ ಪಾತೆರಡು ತಿಕ್ಕುದು ಬುರುದುಂಡು. ಹೆಚ್ಚಾದ ಬಂಧನದ ಆಪತ್ತು ಮಾತೆಯರಿಗೆ ಬರ್ಪುಂಡು. ಅಣ್ಣನಕಲೆಗ್ ಆತೊಂಜಿ ಬರ್ಪುಜಿ. ಮಾತೆಯರಿಗೆ ಅಬಲೇರು ಪಂದ್ ಪನ್ಪೆರು. ಪುರುಷರಿಗೆ ಶಕ್ತಿವಂತೆ ಪಂದ್ ಪನ್ಪೆರು. ಪುರುಷ ಮದುಮೆ ಆಪೆ ಪಂದಿತ್ತಂಡ ಆಯಗ್ ಶಕ್ತಿ ಕೊರ್ಪೆರು. ಈಯೇ ಗುರು ಈಶ್ವರ ಮಾತಲ ಬಂದು ಸ್ತ್ರೀ ಆಯ್ನ ಅನುಸರಣೆ ಮಲ್ಪಲು. ಪಿರವುಡು ಬೂರ್ದುಪ್ಪುನಕಲೆಗ್ ಖಂಡಿತವಾದಲ ಬೀಲ ಪಂದೆ ಪನೊಡಾಪುಂಡತ್ತೆ. ಪತಿಡ ಮೋಹ ಜೋಕ್ಲೆಡ ಮೋಹ ಆಂಡ ಪುರುಷಗ ಈತೊಂಜಿ ಮೋಹ ಉಪ್ಪುಜಿ. ಅಕ್ಲೆಗ್ ಒಂಜಿ ಚಪ್ಪಲಿ ಪಂಡ ಪತ್ನಿ ಪೋಂಡ ನನೊಂಜಿ ಕುಡೊಂಜಿ ಅಭ್ಯಾಸ ಆದ್ ಬುಡ್ಪುಂಡು. ಬಾಬಾ ತೆರಿಪೇರು ಇಂದೆಲ್ಲ ಸಹ ದಿನ ಪತ್ರಿಕೆಡ್ ಪಾಡ್ಲೆ ಜೋಕ್ಲು ಅಪ್ಪನು ಪ್ರತ್ಯಕ್ಷ ಮಲ್ಪೊಡು. ಇಂದೆನ್ ತೆರಿಪೋನವು ನಿಕಲ್ನ ಕೆಲಸವಾದುಂಡು. ಬಾಬನ ಜೊತೆಟ್ ದಾದಲ ಉಲ್ಲೇರು ಬೇರು ಪಿದೈಗ್ ಪೋಪುಜೆರು. ಶಿವಬಾಬನೇ ಇಂದೆನ್ ಎಂಕ್ಲೆಗ್ ಪಂಡ್ದ್ ಎಂಕಲ್ನ ಮಿತ್ತ್ ಇಂಚಿನ ಆಪತ್ತು ಬೈದುಂಡು ಇಂದೆಕ್ ನಿಕುಲು ಸಲಹೆನ್ ಕೊರ್ಲೆ ಪಂದ್ ಬಾಬನ ಕೇನುವೆರು. ಪತಿತೇರನ ಪಾವನ ಮಲ್ಪರೆಗಾದೆ ಬಾಬಾ ಬೈದೇರು. ಬಾಬಾ ತೆರಿಪೇರು ನಿಕುಲು ಜೋಕ್ಲೆಗ್ ಮಾತೆತಲ ಜ್ಞಾನ ತಿಕ್ಕುಂಡು. ಪ್ರಯತ್ನ ಮಲ್ತದು ಒಟ್ಟಾದ ಸೇರ್ದು ಸಲಹೆನ್ ದೆತೊನ್ಲೆ. ನಿಕುಲು ಜೋಕುಲಿತ್ತ ವಿಹಂಗ ಮಾರ್ಗದ ಸೇವೆದ ತಮಾಸೆನ್ ತೋಜಿಪೋಡು. ಪಿಜಿನ ಸಮಾನದ ಮಾರ್ಗದಂತು ನಡತೊಂದೇ ಬೈದರು. ಅಂಡ ಇತ್ತೆ ಮಸ್ತ್ ಜಂತ ಕಲ್ಯಾಣ ಮಲ್ಪನಂಚಿನ ತಮಾಸೆನ್ ತೋಜಿಪಲೆ. ಬಾಬಾ ಇಂದೇನು ಕಲ್ಪದ ಪಿರೋಡ್ಲ ತೆರಿಪದೇರು. ಇತ್ತೆಲ್ಲ ತೆರಿಪೊಂದುಲ್ಲೇರು. ಮಸ್ತ್ ಜಂತ ಬುದ್ಧಿ ಒಂಜತ್ತು ಒಂಜಿ ಕಡೆ ತೆಗೆದು ಬಿಡ್ದುಂಡು. ಉಮ್ಮಂಗಣೆ ಇಜ್ಜಿ ತಕ್ಷಣ ದೇಹಾಭಿಮಾನೋಡು ಬತ್ತದು ಬಿಡ್ಪೇರು. ದೇಹದ ಅಭಿಮಾನನೆ ಸತ್ಯನಾಶ ಮಲ್ಪುಂಡು. ಇತ್ತೆ ಬಾಬಾ ಸತ್ಯ ಶ್ರೇಷ್ಠಾದ ಮಲ್ಪರೆಗ್ ಏತ್ ಸಹಜ ಪಾತ್ರನ್ ತೆರಿಪೊಂದುಲ್ಲೇರು. ಬಾಬನು ನೆನಪು ಮಲ್ಪನಗನೆ ಶಕ್ತಿ ಬರ್ಪುಂಡು. ಇಜ್ಜಿ ಪಂದಿತ್ತಂಡ ತಿಕ್ಕುಜಿ. ಭಲೆ ಸೇವಾ ಕೇಂದ್ರವನ್ನು ಸಂಭಾಲನೆ ಮಲ್ಪೆರು ಅಂಡ ನಶೆ ಉಪ್ಪುಜಿ. ದೇಪಂಡ ದೇಹಾಭಿಮಾನೋಡುಲ್ಲೇರು. ಆತ್ಮಾಭಿಮಾನಿಯಾನಗ ನಶೆ ಇರುಂಡು. ಎಂಕುಲು ಏರೆಗ್ ಜೋಕುಲಾದುಲ್ಲ. ಬಾಬಾ ತಿರುಪೇರು ಏತು ನಿಕುಲು ಆತ್ಮಾಭಿಮಾನಿ ಆಪರೋ ಆತ ನಿಕಲೆಡ ಬಲ ಬರಪುಂಡು. ಅರ್ಧಕಲ್ಪ ದೇಹಾಭಿಮಾನದ ನಶಿಟ್ಟುಲ್ಲರು. ಇತ್ತೆ ಆತ್ಮಾಭಿಮಾನಿ ಆಪುನೆಟ್ ಶ್ರಮ ಮಲ್ಪಡಾಪುಂಡು. ಬಾಬಾ ಜ್ಞಾನ ಸಾಗರ ಆತುಲ್ಲೇರು. ಎಂಕುಲ ಜ್ಞಾನವನ್ನು ಪಡೆಯುವುದಿಲ್ಲ. ಮಸ್ತ್ ಜನಕ್ಕೂ ತೆರಿಪದೆ ಪಂದತ್ತು ಆನ ನೆನಪುದ ಹರಿತಲ ಬುಡು. ಜ್ಞಾನ ಕತ್ತಿಯಾದುಂಡು, ನೆನಪು ಯಾತ್ರೆಯಾದುಂಡು. ರಡ್ಡುಲ ಬೇತೆ ಬೇತೆಯಾದುಂಡು. ಜ್ಞಾನುಡು ನೆನಪುದ ಯಾತ್ರೆದ ಹರಿತ ಬೋಡು. ಇಂದು ಇಜ್ಜಿ ಬಂದಿತ್ತಂಡ ಕನಕದ ಕತ್ತಿಯಾದ ಬುಡ್ಪುಂಡು. ಸಿಕ್ಕೇರು ಕತ್ತಿಗೆ ಎತ್ತೊಂಜಿ ಮಾನ್ಯತೆಯನ್ನು ಕೊರ್ಪಿರ. ಅವು ಲಡೈ ಮಲ್ಪುನ ಹಿಂಸೆದ ಕತ್ತಿಯಾದಿತ್ತದು. ವಾಸ್ತವಡು ಗುರುಕುಲು ಲಡೈ ಮಲ್ಪುಜೇರು. ಅಕುಲು ಅಹಿಂಸಾ ಪ್ರವೃತ್ತಿ ಇತ್ತಿನಕುಲಾದುಪ್ಪಡತ್ತೆ. ಲಡೈರ್ದು ಸದ್ಗತಿಯಾಪುಂಡೆ. ನಿಖಿಲ್ನ ಮುಲ್ಪ ಯೋಗದ ಪಾತೆರಾದುಂಡು. ನೆನಪುದ ಬಲ ಇಜ್ಜಂದೆ ಜ್ಞಾನದ ಕತ್ತಿ ಕೆಲಸಕ್ಕೆ ಬರಪುಜಿ. ಅಪವಿತ್ರ ದೃಷ್ಟಿ ಮಸ್ತ್ ನಷ್ಟನುಂಡು ಮಲ್ಪುಂಡು. ಆತ್ಮ ಕಿಬಿತ ಮೂಲಕ ಕೇನುಂಡು. ಬಾಬಾ ತಿರುಪೇರು ನಿಕುಲು ನೆನಪುಡು ಮಸ್ತಾದುಪ್ಪುನಗ ಸರ್ವಿಸ್ ವೃದ್ಧಿ ಆದುಪ್ಪುಂಡು. ಕೆಲವೊಂಜಿ ಸರಿ ನಮ್ಮ ಸಂಬಂಧಿಗಳು ಕೇನ್ನನೆ ಇಜ್ಜಿ ಪಂದು ಬಾಬಾಗ ಪನ್ಪೇರು. ಅಪಗ ಬಾಬಾ ತಿರುಪೇರು ನೆನಪದ ಯಾತ್ರೆಡು ಕಚ್ಚಾ ಉಲ್ಲೇರು. ಐನೆರ್ದವರ ಜ್ಞಾನದ ಕತ್ತಿ ಕೆಲಸ ಮಲ್ಪುಜಿ. ನೆನಪುಡು ಪುನಃ ಪರಿಶ್ರಮ ಮಲ್ಪುಲೆ. ಇಂದು ಗುಪ್ತ ಶ್ರಮ ಆದುಂಡು. ಮುರಳಿ ಪನ್ಪುನವು ಪ್ರತ್ಯಕ್ಷ ಆಯಿನ ಕೆಲಸ. ನೆನಪು ಗುಪ್ತವಾದುಂಡು. ಒಯ್ದು ಶಕ್ತಿ ದಿಕ್ಕುಂಡು, ಜ್ಞಾನೊಡ್ದು ಶಕ್ತಿ ದಿಕ್ಕುಜಿ. ನೆನಪುದ ಬಲುರ್ದೆ ಪತಿ ತೇರದು ಪಾವನಾಪರು ಸಂಪಾದನೆಗೆ ಪುರುಷಾರ್ಥ ಮಲ್ಪೊಡು. ಜೋಕ್ಲೆಡ ಏಪ ನೆನಪು ಏಕರಸ ಆದಪ್ಪುಂಡು. ಸ್ಥಿತಿ ಎಡ್ಡೆ ಆದಪ್ಪುಂಡು. ಅಪಗ ಮಸ್ತ್ ಖುಷಿ ಇಪ್ಪುಂಡು. ಬೊಕ್ಕ ಏಪ ನೆನಪು ಎಡ್ಡೆ ಆದಪ್ಪುಜಿ. ಒವ್ವೋ ಪಾತ್ರೆಡು ಗುಟುಕರಿಸೊಂದುಪ್ಪುವೆರು. ಅಪಗ ಖುಷಿನ ಕಲಿಯುನುವೆರು. ವಿದ್ಯಾರ್ಥಿಲೆಗ್ ಶಿಕ್ಷಕರು ನೆನಪುಗು ಬರ್ಪುಜೆರ್. ಮುಲ್ಪ ನಿಕುಲು ಇಲ್ಲಲ್ ಇತ್ತಂಡಲ ಮಾತ ಮಲ್ತೊಂದು ಇತ್ತಂಡಲ ಶಿಕ್ಷಕರನ್ನು ನೆನಪು ಮಲ್ಪೊಡು. ಈ ಶಿಕ್ಷಕರದು ಮಸ್ತ್ ಶ್ರೇಷ್ಠ ಪದವಿ ತಿಕ್ಕುಂಡು. ಗೃಹಸ್ಥ ವ್ಯವಹಾರೊಡ್ಲ ಉಪ್ಪುಲೆ. ಶಿಕ್ಷಕರನ್ನ ನೆನಪು ಬನ್ನಗ ಬಾಬಾ ಅಂಚನೆ ಗುರುಕುಲ್ನ ನೆನಪು ಬರ್ಪುಂಡು. ಏತು ಪ್ರಕಾರವಾದ ಬಾಬಾ ತೆರಿಪೊಂದುಪ್ಪೆರ್ ಆಂಡ ಇಲ್ಲಲ್ ಕಾಸು ಸಂಪತ್ತು ಜೋಕುಲು ಪುಲ್ಯಲ್ಲು ಮಾತೆಲ್ಲ ತೂವೊಂದು ಮರೆತು ಬುಡ್ಪೆರ್. ಬಾಬಾ ಮಸ್ತ್ ತೆರಿಪೊಂದುಪ್ಪೆರ್. ನಿಕುಲು ಆತ್ಮಲಿಗ್ ಸರ್ವಿಸ್ ಮಲ್ತದು ಬಾಬನ ನೆನಪೆ ಶ್ರೇಷ್ಠವಾಯಿನ ಸೇವೆಯಾದುಂಡು. ಮನಸ ವಾಚ ಕರ್ಮನ ಬುದ್ಧಿಡು ಬಾಬನ ನೆನಪುಪ್ಪಡು. ಬಾಯಿಡ್ದಲ ಜ್ಞಾನದ ಪಾತೆರಣೆ ಪನ್ಲೆ. ಏರೆಗ್ಲ ದುಃಖ ಕೊರೊಡ್ಚಿ. ಒವ್ವೆ ಅಕರ್ತವ್ಯನು ಮಲ್ಪೊಡ್ಚಿ. ಸುರುತ್ತ ಪಾತೆರ ಬಾಬನ ತೆರಿಯಂದೆತ್ತಂಡ ಎಂಚಿನೆಲ್ಲ ಅರ್ಥ ಮಲ್ಪೆರೆ ಸಾಧ್ಯ ಆದುಪ್ಪುಜಿ. ಸುರುಕು ಬಾಬನು ಪಕ್ಕ ಮಲ್ತೊನ್ಲೆ ಅಲ್ಪ ಅಡೆಮುಟ್ಟಗಲ ದುಂಬು ಪಾರಬಲ್ಲಿ. ಶಿವಬಾಬಾ ರಾಜಯೋಗನು ಕಲ್ಪದು ವಿಶ್ವದ ಮಾಲೀಕಾದು ಮಲ್ತೊಂದುಲ್ಲೆರ್. ಈ ಚಿಚಿ ಪ್ರಪಂಚಡು ಮಾಯದ ಆಡಂಬರ ಮಸ್ತುಂಡು. ಏತು ಫ್ಯಾಷನ್ ಉಂಡು ಕೊಳಕು ಪ್ರಪಂಚದೊಟ್ಟಿಗೆ ನಿಕ್ಲೆಗ್ ತಿರಸ್ಕಾರ ಬರಡು. ಒರಿ ಬಾಬನು ನೆನಪು ಮಲ್ಪುನೆರ್ದವರ ನಿಕ್ಲ್ನ ವಿಕರ್ಮ ವಿನಾಶ ಆಪುಂಡು. ಪವಿತ್ರ ಆದುಪ್ಪರು ಸಮಯನು ವ್ಯರ್ಥ ಮಲ್ಪೆರಬಲ್ಲಿ. ಎಡ್ಡೆ ಧಾರಣೆ ಮಲ್ತದು ಮಾಯ ಶತ್ರು ಮಸ್ತ್ ಜಂತ ಬುದ್ಧಿನ ಹಾಲು ಮಲ್ಪುಂಡು. ಕಮಾಂಡರ್ ತಪ್ಪು ಮಲ್ತೆರಡ ಅಕ್ಲೆನ್ ಕೆಲಸೊರ್ದು ನಿವೃತ್ತ ಮಲ್ಪೆರು. ಸ್ವಯಂ ಕಮಾಂಡರ್ಗೆ ನಾಚಿಕೆ ಆಪುಂಡು. ಕುಡ ರಾಜೀನಾಮೆಯನ್ನು ಕೊರ್ದು ಬುಡ್ಪೆರು. ಮುಲ್ಪಲ ಅಂಚನೆ ಆಪುಂಡು. ಎಡ್ಡೆಡ್ಡೆ ಕಮಾಂಡರ್ಲ ಸಹ ಪದಚ್ಯುತರಾದುಪ್ಪೆರು. ಎಡ್ಡೆವು ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗದ ತಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತಾ ಪಿತಾ ಬಾಪ್ದಾದನ ನೆನಪು ಪ್ರೀತಿ ಅಂಚನೆ ಸುಪ್ರಭಾತ. ಆತ್ಮಿಕ ಜೋಕುಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕುಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಒಂಜಿ ನೆನಪುದ ಗುಪ್ತ ಪರಿಶ್ರಮ ಮಲ್ಪೊಡು. ನೆನಪುದ ಮಸ್ತಿ ಉಪ್ಪುನೆರ್ದವರ ಸರ್ವಿಸ್ವತವಾದ ವೃದ್ಧಿಯಾಪುಂಡು. ಮನಸ ವಾಚ ಕರ್ಮನ ನೆನಪುಡುಪ್ಪುನ ಪುರುಷಾರ್ಥ ಮಲ್ಪೊಡು. ರಡ್ಡು ಬಾಯಿರ್ದು ಜ್ಞಾನದ ಪಾತೆರೊನೆ ತೆರಿಪಲೆ. ಏರೆಗ್ಲ ದುಃಖ ಕೊರ್ರೆಬಲ್ಲಿ. ಓವುಯ ಕರ್ತವ್ಯ ಮಲ್ಪೊರ್ಚಿ. ಆತ್ಮಾಭಿಮಾನ್ಯಾಪನ ಪರಿಶ್ರಮ ಮಲ್ಪೊಡು. ವರದಾನ ಕರ್ಬದ ಸಮಾನ ಆತ್ಮನು ಪಾರಸಾದ ಮಲ್ಪನಂಚಿನ ಮಾಸ್ಟರ್ ಪಾರಸನಾಥ ಭವ. ನಿಕ್ಲು ಮಾತೆರ್ಲ ಪಾರಸನಾಥ ಬಾಬನ ಜೋಕ್ಲು ಮಾಸ್ಟರ್ ಪಾರಸನಾಥ ಯಾದ್ ನಾಥರಾದುಲ್ಲರು. ಆಯ್ನೆಡ್ದವರ ಒವ್ವೇ ರೀತಿದ ಲೋಹದಂಚಿನ ಆತ್ಮ ದುಪ್ಪಡು ಅಂಡ ನಿಕಲ್ನ ಸಂಗೊರ್ದು ಲೋಹಲ ಸಹ ಪಾರಸವಾದ ಬಿಡುದು. ಇಂದು ಲೋಹವಾದುಂಡು ಪಂದು ಏಪಲ ಯೋಚನೆ ಮಲ್ಪೊರ್ಚಿ. ಪಾರಸದ ಕೆಲಸವಾದುಂಡು ಲೋಹನು ಪಾರಸ ಮಲ್ಪನು. ಇಂದುವೇ ಲಕ್ಷ ಬೊಕ್ಕ ಲಕ್ಷಣ ಸದಾ ಸ್ಮೃತಿ ದಿವಂದು ಪ್ರತಿ ಸಂಕಲ್ಪ ಪ್ರತಿ ಕರ್ಮ ಮಲ್ಪೊಡು. ಅಪಗ ಅನುಭವ ಆಪುಂಡು. ಯಾನ್ ಆತ್ಮನ ಬೊಲ್ಪುದ ಕಿರಣಲು ಮಸ್ತ್ ಆತ್ಮಲಿಗ್ ಬಂಗಾರದ ಲೆಕ್ಕ ಮಲ್ಪುನ ಶಕ್ತಿನ ಕೊರೊಂದುಂಡು. ಸ್ಲೋಗನ್ ಪ್ರತಿ ಕಾರ್ಯ ಸಾಹಸರ್ದು ಮಲ್ಪುಲೆ. ಅಪಗ ಸರ್ವೆರ್ದಲ ಸಮ್ಮಾನ ಪ್ರಾಪ್ತಿಯಾಪುಂಡು. ಅವ್ಯಕ್ತ ಸೂಚನೆ ಸಹಜ ಯೋಗಿ ಆವಡು ಪಂದಿತ್ತಂಡ ಪರಮಾತ್ಮನ ಪ್ರೀತಿದ ಅನುಭವಿಯಾಲೆ. ಪರಮಾತ್ಮನ ಪ್ರೀತಿ ಶ್ರೇಷ್ಠ ಬ್ರಾಹ್ಮಣ ಜನ್ಮದ ಆಧಾರವಾದುಂಡು. ಪನೊಡಾಪುಂಡು. ಅಲ್ಪ ಪ್ರೀತಿ ಉಂಡು ಅಲ್ಪ ಜಗತ್ತುಂಡು ಜೀವನ ಉಂಡು. ಪ್ರೀತಿ ಇಜ್ಜಿ ಬಂದಿತ್ತಂಡ ಜೀವನವಿಜ್ಜಿ ಜಗತ್ತಿಜ್ಜಿ. ಪ್ರೀತಿ ತಿಕ್ಕುಂಡ ಪಂಡ ಜಗತ್ತೇ ತಿಕ್ಕುಂಡು. ಪ್ರಪಂಚ ಒಂಜಿ ಹಣಿತ ಬಾಜೆಲ್ಡುಲ್ಲೆರು. ಬೊಕ್ಕ ನಿಕುಲು ಜೋಕುಲ್ನವು ಈ ಪ್ರಭು ಪ್ರೀತಿಯೇ ಆಸ್ತಿಯಾದುಂಡು. ಇಂದುವೇ ಪ್ರಭು ಪ್ರೀತಿಯಾದುಂಡು. ಪ್ರೀತಿರ್ದು ಬಲಪಲೆ ಪಂಡ ಬ್ರಾಹ್ಮಣ ಜೀವನಡು ದುಂಬು ಪೋಪರು. ಸದಾ ಪ್ರೀತಿದ ಸಾಗರಡು ಲವಲೀನಾದುಪ್ಪರು. ಅಚ್ಚ ಓ.